ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 24/5/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಸತ್ಯ ಶಾಂತಿದ ಅನುಭೂತಿ ಮಲ್ಪೆರೆ ಈ ಶರೀರದ್ದು ಬೇತೆನಾಲೆ ಏಪಬೂಡು ಅಪಗ ಈ ಶರೀರರೂಪಿ ವಾದ್ಯನು ನುಡಿಸಲೆ ಏಪಬೂಡು ಅಪಗ ಈ ಶರೀರದ್ದು ಭಿನ್ನಾಲೆ. ಪ್ರಶ್ನೆ: ಪ್ರೀತಿದ ಸಾಗರ ಬಾಬನ ಪ್ರೀತಿಯಿಂದ ಚಮತ್ಕಾರದಾದುಂಡು. ಉತ್ತರ: ಪ್ರೀತಿದ ಸಾಗರ ಬಾಬಾ ಜೋಕ್ಲಿಗೆ ಪ್ರೀತಿದ್ದು ಶಿಕ್ಷಣ ಕೊಡ್ದು ತಮ್ಮ ಸಮಾನ ಅತಿ ಮಧುರ ಅತಿ ಪ್ರಿಯಾದ ಮಲ್ತನುವಿರು. ಆರ್ನ ಪ್ರೀತಿದ ಚಮತ್ಕಾರ ಪೂಜ್ಯ ಲಕ್ಷ್ಮೀನಾರಾಯಣರಾದ ಮಲ್ಪೇರು. ನಿಖಿಲ್ನ ಸಾಕ್ಷಾತ್ಕಾರಗಾದ ಜನ ಸೇರುವೆರು. ಬಾಬಾ ಮನುಷ್ಯರಿರ್ದು ದೇವತಾ ಪೂಜಾರಿರ್ದು ಪೂಜ್ಯಾದ ಮಲ್ಪರೆ ಬೈದೇರು. ಗೀತೆ ಈರು ಪ್ರೀತಿದ ಸಾಗರಾದುಲ್ಲರು. ಓಂ ಶಾಂತಿ. ಈ ಸಮಯಡು ನಿಖಿಲಿಗೆ ಜ್ಞಾನದ ಮೂಜಿನೇ ಕಣ್ಣು ತಿಕ್ಕದನು. ಪಂಡ ಆತ್ಮದ ಕಣ್ಣು ಓಪನ್ ಆತನು. ತ್ರಿನೇತ್ರಿ ಬಂದು ಪನ್ಪೇರು. ವಾಸ್ತವಡು ಇಂದಕ್ಕೆ ರಾಜಯೋಗ ಪನ್ಪುನ ಒಂಜೇ ಪುದರುಂಡು. ರಾಜ್ಯ ಪದವಿನ ಪ್ರಾಪ್ತಿ ಮಲ್ಪುನಿ. ರಾಜ್ಯ ಪದವಿನ ಪ್ರಾಪ್ತಿ ಮಲ್ಪುನ ಜೊತೆ ಪೊಕ್ಕ ರಾಜ್ಯ ಪದವಿದ ಜೊತೆ ಯೋಗ ಒಪ್ಪುಡು. ಇಂದಿತ ಕುಡೊಂಜಿ ಶಬ್ದವಾದುಂಡು ಮನ್ಮನಾಭವ ಮಧ್ಯಾಜಿ ಭವ. ಏನನು ಒರಿಯನೆ ನೆನಪು ಮಲ್ಪುಲೆ ಬೊಕ್ಕ ತಮ್ಮ ಸಮಾನನು ನೆನಪು ಮಲ್ಪುಲೆ. ಬಾಬಾ ಗೀತೆನು ಸಂಸ್ಕೃತಡು ತೆರಿಪದು ಕೊರ್ಪುಜೇರು. ಬಾಬಾ ಎಂಚಿನ ತೆರಿಪರು ಬೊಕ್ಕ ಶಾಸ್ತ್ರೋಡು ಎಂಚಿನುಂಡು ಪನ್ಪುನ ನಿಕುಲು ಜೋಕ್ಲಿಗೆ ತಿರಿದನು. ಬಾಬಾ ಪ್ರೀತಿದ ಸಾಗರಾದುಲ್ಲಿರು. ಐರ್ದವರ ಅತಿ ಪ್ರಿಯವಾಯಿನವು ನೆನಪು ಮಲ್ಪಿರು. ಜೋಕುಲ್ನ ಕೈ ತಲುಪೋದು ಸದಾ ಸುಖಿಯಾದ ಮಲ್ಪೆ ಬಂದು ಬಾಬಾಗ್ಲ ತಿರಿದನು. ಈ ಅನ್ನ ಮಸ್ತ್ ಸುಖಿಯಾದುಲ್ಲಿರು. ಈ ಅನ್ನ ಮಸ್ತ್ ಸುಖಿಯೇನಿರ್ದವರ ವಾ ದುಃಖಲ ಎಜ್ಜಿ ಆಂಡ ಬಾಬಾ ಒತ್ತದು ವಾ ಸುಖನ್ ಕುರುಪಿರು ಪನ್ಪುನ ತಿರಿದಿಜಿ ಆಂಡ ಇತ್ತೆ ಅನುಭವಿಯಾದುಲ್ಲಿರು. ಬಾಬನೇ ಬತ್ತದು ಸದಾ ಸುಖಿ ಸದಾ ಶಾಂತವಾದ ಮಲ್ಪಿರು. ಸಂಪತ್ತಿರ್ದು ಸುಖ ತಿಕ್ಕೊಂಡು ಬೊಕ್ಕ ಬಾಬನೇ ಬತ್ತದು ಆಸ್ತಿನ ಕೊರ್ಪಿರು. ಕೆಲವು ಶ್ರೀಮಂತಿರು ಆಸ್ತಿನ ಕೊರ್ಪಿರು ಸುಖನು ಕೊರ್ಪಿರು ಆಂಡ ಶಾಂತಿನ ಕೊರ್ರ ಸಾಧ್ಯ. ಶಾಂತಿನ ಮಾತ್ರಲ ಇಷ್ಟ ಮಲ್ಪಿರು. ಸನ್ಯಾಸಿಲ್ಲ ಸಹ ಮನಸ್ಸಿಗೆ ಶಾಂತಿ ಬೋಡು ಬಂದು ಪನ್ಪಿರು. ದಯಪಂಡ ಆತ್ಮೋಡೆ ಮನಸ್ಸು ಬುದ್ಧಿ ಉಂಡು ಐನಿರ್ದವರ ಶಾಂತಿ ಎಂಚ ತಿಕ್ಕೊಂಡು ಪಂಡು ಪನ್ಪಿರು. ಬಾಬಾ ಕೇನ್ವೇರು ಬೇತಾಗ್ಲೇನ್ಲೆ ಆತ್ಮನು ಅಶಾಂತ ಮಲ್ತಿನಕಲು ಏರು. ಅಕಲು ಆತ್ಮ ಸುಖ ದುಃಖರದು ಭಿನ್ನ ಅಭೋಕ್ತ ಬಂದು ಪನ್ಪಿರು. ಮನಸ್ಸು ಬುದ್ಧಿ ಆತ್ಮದ ಕರ್ಮೇಂದ್ರಿಯ ಆದುಂಡು ಪನ್ಪುನ ಅಕಲಿಗೆ ಗೊತ್ತಿಜ್ಜಿ. ಅಶಾಂತಾದು ಮಾಯೆ ಮಲ್ಪುಂಡು ಪಂಡು ಬಾಬಾ ತಿರಿಪೋಯಿರು. ಆತ್ಮದ ಸ್ವಧರ್ಮನೆ ಶಾಂತಿ ಆದುಂಡು. ಬಾಕಿಂದು ಮಾತ ಕರ್ಮೇಂದ್ರಿಯಲು ಆದುಂಡು. ಅಂಡ ಶಾಂತಿಡು ಓಡೆ ಮುಟ್ಟ ಕುಲ್ಲೊಲಿ ಸನ್ಯಾಸಿಲ್ ನಾವು ಹಠಯೋಗವಾದುಂಡು. ಅಕಲು ಶ್ರಮ ಮಲ್ತದು ಮಲ್ಪಿರು. ಈ ಸಹಜವೈನ ಜ್ಞಾನನು ಬಾಬನೆ ಕುಳಿದು ತಿರಿಪವಿರು. ದಯಪಂಡ ಕರ್ಮ ಯೋಗವಾದುಂಡತ್ತೆ. ರಾತ್ರಿ ಇಡ್ಲ ಶಾಂತಿ ತಿಕ್ಕೊಂಡು ಎಡ್ಡ ವಿಷಯ ಎಂಗ್ಲ ಆತ್ಮ ಕರ್ಮೇಂದ್ರಿಯಡ್ದು ಕೆಲಸ ಮಲ್ಪಡು ಅತ್ತುಂಡ ಮಲ್ಪಂದೆ ಉಪ್ಪಾಡು. ಇಂದು ಅಂತೂ ಎನ್ನ ಕೈಟುಂಡು. ದಯಪಂಡ ಯಾನು ವಾದ್ಯನು ನುಡಿಸವಜಿ ನಿಕುಲು ಭಿನ್ನ ಬಂದು ತೆರಿವನ್ಲೆ. ಇಂದೆಟ್ಟು ಕಣ್ಣು ಮುಚ್ಚಿನ ಅವಶ್ಯಕತೆ ಇಜ್ಜಿ. ಆತ್ಮ ಈ ಕಣ್ಣರ್ದು ತೂವೊಂದುಪ್ಪುಂಡು. ಆತ್ಮಗೂ ಈ ಕಣ್ಣುಲು ತೂಯರಗೋಸ್ಕರ ತಿಕ್ಕುದುಂಡು. ಬಾಕಿ ನಾಲ ಇರ್ದು ಕೆಲಸದೆತ್ತುನುಜ್ಜಿ ಅಂಚನೆ ಕುಲ್ಲುಂಡು. ಅಂಡ ಕೇವಲ ಕುಲ್ಲು ನೆರೆದವರ ಒವ್ವೆ ಲಾಭ ಇಜ್ಜಿ. ಬಾಬನ ನೆನಪು ಮಲ್ಪು ನೆರೆದವರ ಲಾಭ ಉಂಡು. ಓಡೆ ಮುಟ್ಟ ಸರ್ವಶಕ್ತಿವಂತನ ಜೊತೆ ಯೋಗ ಪೂಜೋ ಅಡೆ ಮುಟ್ಟ ಒವ್ವೆ ಲಾಭ ಇಜ್ಜಿ. ದಯಪಂಡ ಯೋಗಗೂ ಅಗ್ನಿ ಪಂದು ಪನ್ಪೇರು. ಇಂದಕ್ಕೆ ಯುದ್ಧದ ಮೈದಾನ ಪಂದು ಪನ್ಪೇರು. ಮಾಯದ ಮಿತ್ತು ವಿಜಯ ಪಡೆಪುನಂಚಿನ ಮೈದಾನವಾದುಂಡು. ಯೋಗರ್ದು ನಿಗಲ ಆಯುಸ್ಸು ವೃದ್ಧಿ ಆಪುಂಡು. ವಿಕರ್ಮಲ ವಿನಾಶ ಆಪುಂಡು. ಮಸ್ತ್ ಕುಶಿಲ ಆಪುಂಡು.
ಬಾಬನ ನೆನಪು ಮಲ್ತೊಂದು ಮಲ್ತೊಂದು ಬಾಬನ ಕೈತಲು ಬೋಡು ಮಾತಲ ನಾಟಕವಾದುಂಡು. ಆಂಡಲ ಬಾಬಾ ಪ್ರತಿಯೊಂಜಿ ಪಾತಿರನು ತೆರಿಪವೆರು ಬಾಬನ ನೆನಪು ಮಲ್ಪರು ಬೊಕ್ಕ ಐತ ಜೊತೆ ಸೇವೆಲ್ಲ ಮಲ್ಪುಡು. ದಯಪಂಡ ನಿಕುಲು ಹಠಯೋಗಿಲತ್ತು ಕೆಲಸ ಮಲ್ಪೆರೆ ಕರ್ಮೇಂದ್ರಲು ತಿಕ್ಕುದುಂಡು. ಆತ್ಮಲು ಸುರುಸುರುಕು ಸತೋ ಪ್ರಧಾನ ಆದುಪ್ಪುಂಡು ಪನ್ಪುನ ನಿಕಲಿಗೆ ತೆರಿದುಂಡು. ಐದು ಬೊಕ್ಕ ರಜೋ ತಮೋ ಪ್ರಧಾನ ಆದುಪ್ಪುಂಡು. ಇತ್ತೆ ಮಾತೆರ್ಲ ತಮೋ ಪ್ರಧಾನ ಆದುಲ್ಲೆರು. ಎರಾಂಡಲ ಎಡ್ಡೆ ಆತ್ಮಲಿತ್ತೆರಡ ಪುದರು ಪ್ರಸಿದ್ಧ ಆದುಪ್ಪುಂಡು. ಆಂಡ ಅಂತ್ಯೊಡು ಬರ್ಪುನಕಲ್ನ ಶಕ್ತಿ ಕಡಿಮೆ ಇಪ್ಪುಂಡು. ಆತ್ಮಡು ಸುರುಕು ಶಕ್ತಿ ಜಾಸ್ತಿ ಇಪ್ಪುಂಡು. ಬೇಹದ್ದದ ಬಾಬಾ ಏತು ಪ್ರಿಯ ಆದುಪ್ಪೇರು ಏತೊಂಜಿ ಸೆಲೆತೊಪ್ಪುಂಡು. ತುಲೆ ಈ ಲಕ್ಷ್ಮೀನಾರಾಯಣರಲ ಸಹ ಏತೊಂಜಿ ಆಕರ್ಷಣೆ ಮಲ್ಪೇರು. ಅಕ್ಲೇನು ಏರು ಈತೊಂಜಿ ಮಧುರವಾದ ಮಲ್ತೇರು. ಏರೆಗ್ಲ ತಿರುದಿಜಿ ಸ್ವಯಂ ಪೂಜ್ಯಾದಿತ್ಯನಕ್ಲೆ ಪೂಜಾರಿ ಆದುಲ್ಲೇರು. ನಿಕ್ಲ ಮಮ್ಮ ಬಾಬಾ ಸಹ ತೆರಿಯೊಂದಿಜೇರು. ಇತ್ತೆ ತೆರಿಯೊಂದುಪ್ಪುನೆರ್ದವರ ಜಾಗೃತ ಆದುಲ್ಲೇರು. ಓಹೋ ಎಂಕುಲೆ ದೇವತೆ ಆದುಲ್ಲ ಭಗವಂತನೆ ಕುಲುದು ಎಂಕ್ಲಿನ ಜಾಗೃತ ಆದು ಮಲ್ಪೇರು. ಮಾಯದ ಮಿತ್ತು ವಿಜಯ ಗಳಿಸರೆ ಯುಕ್ತಿನ ಸಹ ತೆರಿಪದೇರು. ಬಾಕಿ ಬೇತೆ ಒವ್ವೇ ಆಯುಧ ಇಂಚಿನವು ಉಪ್ಪುಜಿ ಮಾಯೆ ಪಂದು ಒಯ್ಕ್ ಪನ್ಪೇರು ಪನ್ಪುನ ತೆರಿದಿಜಿ. ದೇಪಂಡ ಮಸ್ತ್ ಬುದ್ಧಿಹೀನ ಆದುಲ್ಲೇರು. ಈ ರೀತಿ ಕಲ್ಲು ಬುದ್ಧಿ ದಕುಲು ಆಯ್ನೆರ್ದವರನೆ ಬಾಬಾ ಬತುದು ಪಾರಸ ಬುದ್ಧಿಯಾದು ಮಲ್ಪೇರು. ಲಕ್ಷ್ಮೀನಾರಾಯಣರು ಅತಿ ವಿಧೇಯ ಆದುಲ್ಲೇರು. ಈ ಸಮಯಡು ಮಾತಿರ್ಲ ತಮೋ ಪ್ರಧಾನ ಆದುಲ್ಲೇರು. ದಯಗ ಪಂಡ ಪರಮಾತ್ಮನು ತೆರಿಯೊನ್ನಂದಿನ ಕಾರಣ ಕಲ್ಲು ಮಣ್ಣು ಮಾತೆಲ್ಲ ನೆನಪು ಮಲ್ಪೇರು. ಅಂಚನೆ ಬ್ರಹ್ಮ ವಿಷ್ಣು ಶಂಕರನು ತೆರಿಯೊಂದಿಜೇರು. ಅಕ್ಲು ಸೂಕ್ಷ್ಮತನ ವಾಸಿಯಾದುಲ್ಲೇರು. ಲಕ್ಷ್ಮೀನಾರಾಯಣ ಇಂಚಿನಕಲಿಗೆ ದೈವಿ ಗುಣ ಎತ್ತಿನ ಮನುಷ್ಯರು ಬಂದು ಪನ್ಪೇರು. ಸತ್ಯೋಗತ ಆರಂಭಡು ಶ್ರೀಕೃಷ್ಣೆ ದೈವಿ ಗುಣ ಎತ್ತಿನ ಆದುಲ್ಲೆ. ಕೃಷ್ಣನ ಮಸ್ತು ಪ್ರೀತಿ ಮಲ್ಪೇರು. ಉಯ್ಯಾಲೆಡು ತೂಂಕುವೆರು. ಒಂಜಿ ವೇಳೆ ಕೃಷ್ಣೆ ದ್ವಾಪರ ಯುಗಟ್ಟು ಬತ್ತೆಂಡ ರಾಮನು ತೂಂಕೊಡಾಪುಂಡು. ಆಂಡ ಏಪಲ ಈ ರೀತಿ ಉಯ್ಯಾಲೆಡು ತೂಂಕುಜೇರು. ಆತ್ಮ ಒಂಜಿ ಶರೀರನು ಕುಡ್ದು ನನೊಂಜಿ ಶರೀರಗು ಪಯರೆ ತಡ ಆದುಪ್ಪುಜಿ ಪಂಡು ನಿಕುಲು ಜೋಕ್ಲಿಗೆ ತೆರಿದುಂಡು. ಮಾತೆರ್ದುಲ ವೇಗವೈನವು ಆತ್ಮವದುಂಡು. ಇಂದೆಕ್ ಸೆಕೆಂಡ್ ಸಹ ಬೋಡುಂದಿಜ್ಜಿ. ಬೊಕ ಐದುಲ ವೇಗ ಆಯ್ನಂಚಿನ ಆತ್ಮಿಕ ರಾಕೆಟ್ ಓವುಲ ಇಜ್ಜಿ. ಬಾಕಿ ಮಾತಲ ಸ್ಥೂಲ ವಸ್ತುಲಾದುಂಡು. ನಿಕುಲು ಪ್ರೀತಿದ ಪಂಡ ಈರು ಪ್ರೀತಿದ ಸಾಗರ ಆದುಲ್ಲರು ಪನ್ಪುನ ಒಂಜಿ ಬಾಬನ ಮಹಿಮೆಯಾದುಂಡು. ಓವೋ ಕಾರ್ಯನು ಅವಶ್ಯವಾದ ಮಲ್ತುದೇರು ಆಯ್ನಿರ್ದವರ ಈ ಮಹಿಮೆ ಮಲ್ತುದೇರು. ಶಿವಬಾಬಾ ಮಸ್ತ್ ಪ್ರೀತಿದ ಸಾಗರ ಆದುಲ್ಲೇರು ಪಂದ ನಿಕುಲು ಜೋಕ್ಲಿ ಗಿತ್ತಿ ತಿಳಿದುಂಡು. ಬಾಬನ ಪ್ರೀತಿ ಅದ್ಭುತವಾದುಂಡು. ದಯಗು ಪಂಡ ಶಿಕ್ಷಣನು ಕೊರ್ದು ಐದು ಅಂಚಿನ ಲಕ್ಷ್ಮೀನಾರಾಯಣ ಆದು ಮಲ್ಪೇರು. ಐರ್ದವರ ಏತೊಂಜಿ ಪ್ರೀತಿದ ಸಾಗರ ಆದುಲ್ಲೇರು. ಶ್ರೀನಾಥ ದ್ವಾರಡು ಏತೊಂಜಿ ಸಾಲು ಒಂತುವೆರು. ಅರೆನು ಅಕ್ಲೇನು ನಿಯಂತ್ರಣ ಮಲ್ಪರೆ ಕೋಲು ಪತ್ತುದುಪ್ಪೇರು. ಬಾಬಾ ಎಂಕುಲು ಜೋಕುಲೆನು ಆತೊಂಜಿ ಪ್ರೀತಿಯಾದು ಮಲ್ಪ ಪಂದು ಪನ್ಪೇರು. ನಿಕುಲು ದೇವಿ ದೇವತೆ ಆದುಲ್ಲರು ನಿಕುಲೆ ಅವು ಆದಿತ್ತರು ಪಂದು ಪನ್ಪೇರತ್ತೆ. ವಾಸ್ತವಡು ಎಂಕುಲೆ ಅಕುಲೆ ಎಂಕುಲಾದುಲ್ಲ. ಎಂಕುಲೆ ಬಾಬಾ ಆರ್ನ ಜೋಕುಲಾದುಲ್ಲ. ಎಂಕುಲೆ ದೇವತೆ ಆದುಲ್ಲ. ಐದು ಬೊಕ್ಕ ಎಂಕುಲೆ ಕ್ಷತ್ರಿಯರಾಪ. ಓರಿನ ಲೆಕ್ಕನೆ ಆತ್ಮನೆ ಪರಮಾತ್ಮ ಪರಮಾತ್ಮನೆ ಆತ್ಮ ಪನ್ಪುಲಕ ಪಾತೆರೆಜ್ಜಿ. ಯಾನ ಆತ್ಮ ಪೂಜ್ಯ ದೇವಿ ದೇವತೆ ಆದುಲ್ಲೆ ಐದು ಬೊಕ್ಕ 84 ಜನ್ಮನು ದೇತೊಂಡೆ. ಯಾನೆ ದೇವತೆ ಆದುಲ್ಲೆ ಐದು ಬೊಕ್ಕ 2 ಕಲೆಕಲು ಕಡಿಮೆ ಆಂಡು ಕ್ಷತ್ರಿಯಾಯ ಐದು ಬೊಕ್ಕ ವೈಶ್ಯಾಯ ಕೂಡ 2 ಕಲೆಕಲು ಕಡಿಮೆ ಆಂಡು ಇಂದೆಕ್ ಸ್ವದರ್ಶನ ಪಂದು ಪನ್ಪೇರು. ಈ ಚಕ್ರನು ಸುತ್ತಿಯರೆ ಒಂಜಿ ಸೆಕೆಂಡ್ ಬತ್ತುಂಡು. ಇತ್ತೆ ಯಾನು ಈಶ್ವರ್ಯ ಸಂತಾನ ಆದುಲ್ಲೆ ಪನ್ಪುನ ನಶೆ ಬರುಡು. ಐನೆರ್ದವರನೆ ಅತೀಂದ್ರಿಯ ಸುಖ ಕೇನೋಡು ಪಂಡಿತ್ತಂಡ ಗೋಪಿ ವಲ್ಲಭನ ಗೋಪ ಗೋಪಿಯರನಿ ಕೇನ್ಲೆ ಪನ್ಪುನ ಗಾಯನ ಉಂಡು. ಇತ್ತೆ ಯಾನೆ ಐದು ಬೊಕ್ಕ ಬಾಬನ ಬಾಲ್ಯಾಪೆ ಯಾನೆ ದೇವತೆ ಆಪೆ ಯಾನ ಆತ್ಮ ಯೋಚನೆ ಮಲ್ಪೆ ಇನಿ ಆವೊಂದುಲ್ಲೆ ಯಾನೆ ಎನ್ನ ರಾತ್ರಿಡುಲ್ಲೆ ಇನಿ ಪಗೇಳ್ಡುಲ್ಲೆ ಜ್ಞಾನಾಂಜನ ಸದ್ಗುರು ಕುರಿಯರು ಅಜ್ಞಾನ ಅಂಧಕಾರ ರೂಪ ದೂರಾಂಡು ಪನ್ಪುನ ಗಾಯನ ಉಂಡು. ಎಂಕುಲು ಸುರುಕು ತಮೋ ಪ್ರಧಾನಾದಿತ್ತ ಇತ್ತೆ ಬಾಬಾ ಎನ್ನನು ಎಂಚಿನಾರಾದು ಮಲ್ಪೇರು. ಪನ್ನಗ ಏತು ಆಸಕ್ತಿರ್ದು ಪಾಲನೆ ಮಲ್ಪೊಡು. ಬಾಬಾ ನಿಂದನೆನು ಸಹ ಮಸ್ತ್ ಕೇನೋಡು.
ಆಂಡ ಇಂದು ಮಾತ ನಾಟಕವಾದುಂಡು ಪಂದು ತಿರುವಿರು. ಇಂದು ಪೊಸತುದ ಲತ್ತು ಯುದ್ಧದ ಮೈದಾನಡು ಅವಶ್ಯವಾದ ಪರಿಶ್ರಮ ಮಲ್ಪಡು ಇಜ್ಜಿ ಬಂದಿತ್ತಂಡ ವಿಶ್ವದ ರಾಜ್ಯ ಪದವಿ ತಿಕ್ಕುಜಿ ಗುರುಕುಲು ಆಶೀರ್ವಾದ ಮಲ್ಪಡು ಪಂದು ಪನ್ಪುಜಿರು. ಎಡ್ಡೆ ಅಂಕುಲೆನ್ನು ಪಡೆಯರೆ ಪುರುಷಾರ್ಥನು ಮಲ್ಪಡು. ಇಂದು ಭಗವಂತನ ಈಶ್ವರೀಯ ವಿಶ್ವವಿದ್ಯಾಲಯ ಆದುಂಡು. ಭಗವಾನ್ ವಾಚ ಯಾನೆ ನಿಕುಲು ಜೋಕುಲೆನು ರಾಜರಿಗಳ ರಾಜರಾದು ಮಲ್ಪುಯಾಯಿ. ಇಂದೆತ ಅರ್ಥನು ಸಹ ಏರ್ಲ ತೆರಿಯೊಂದಿಜಿರು ಪಂದು ಐತಮಿತ್ತು ಬೇಹದ್ದುದ ಬಾಬನೆ ಎಂಕುಲು ಜೋಕುಲೆನು ವಿಶ್ವದ ಮಾಲೀಕಾದು ಮಲ್ಪೆರು. ದೆಹಲಿದ ಯಮುನಾ ತೀರೋಡು ರಾಜಧಾನಿ ಇತ್ತಂಡು. ರಾಜಧಾನಿ ಮಸ್ತ್ ಜನಕಲ್ನ ಕೈಟ್ ಬತ್ತದು ಕಲ್ಲು ಮಣ್ಣುದ ದೆಹಲಿ ಆದುಂಡು. ಐದು ಬೊಕ್ಕ ಬಂಗಾರದ ಆದುಪ್ಪುಂಡು. ಬಾಕಿ ಬಂಗಾರದ ದ್ವಾರಿಕೆ ತಿರ್ತುಪೋಂಡು ಪನ್ಪುನ ಪಾತೆರೆಜ್ಜಿ ಲಂಕೆಲ ಸಹ ಬೇತೆ ಓವೆ ಇಜ್ಜಿ. ಇಡೀ ಪ್ರಪಂಚನೇ ಲಂಕೆಯಾದುಂಡು. ಇಡೀ ಪ್ರಪಂಚನೇ ರಾವಣ ರಾಜ್ಯವಾದುಂಡು. ಮಾತ ಪ್ರಿಯತಮೇರು ಅಶೋಕವಾಟಿಕೆಡುಲ್ಲಿರು. ಐದು ಬೊಕ್ಕ ಅಶೋಕವಾಟಿಕೆಯಾಪುಂಡು. ಮುಲ್ಪ ಹೆಜ್ಜೆ ಹೆಜ್ಜೆಗಳ ಅಶೋಕ ಪಂಡರಡ ದುಃಖ ಆದುಪ್ಪುಂಡು. ಅಂಡ ಅಪಗ ಬಾಬ ಬತ್ತದು ಮಸ್ತ್ ಮಧುರವಾದ ಮಲ್ಪೆರು. ಮಧುರಾತಿ ಮಧುರ ಜೋಕ್ಲೆ ಪಂಡು ಏರೆಗಳ ದುಃಖ ಕೊರೋರ್ಚಿ ಪಂಡು ಪನ್ಪೆರು. ಸುಖ ಶಾಂತಿದ ದಾತ ಓರಿ ಬಾಬಾ ಆದುಲ್ಲೆರು. ಆರೆ ಬತ್ತದು ಸುಖ ಶಾಂತಿ ಆಸ್ತಿ ಕೊರ್ಪೆರು. ಐದವರ ಶ್ರೀಮತದ ಲೆಕ್ಕ ನಡಪಡು ಕೆಲಸ ಕಾರ್ಯ ಮಲ್ತೊಂದು ಏತು ಸಮಯ ತಿಕ್ಕೊಂಡು ಬಾಬನ ನೆನಪು ಮಲ್ತದು ಪವಿತ್ರತೆದ ಬಲ ಒಪ್ಪುನಗ ನಿರೋಗಿ ಶರೀರನು ಪಡೆಪರು. ಭಾರತದ ಪ್ರಾಚೀನ ಯೋಗದ ಮಹಿಮೆ ಮಸ್ತು ಉಂಡು. ಏಪ ಸಮಯ ಬರ್ಕೊಂಡು ಅಪಗ ಸ್ವಯಂ ಬಾಬನೆ ಬತ್ತದ ಜ್ಞಾನ ಕೊರ್ಪೆರು. ಮನುಷ್ಯರು ಕೊರ್ರೆ ಸಾಧ್ಯ ಇಜ್ಜಿ ಮಸ್ತು ಸನ್ಯಾಸಿಲ್ನ ಪಿದೈಪೋದು ಈ ರೀತಿ ಪನ್ಪೆರು. ಎಂಕುಲು ಭಾರತದ ಪ್ರಾಚೀನ ಯೋಗವನ್ನು ಕಲ್ಪರೆ ಬೈದ ಯಾನು ಕಲ್ಪದ ಸಮಯಡು ಸಂಗಮೆಗುಡು ಬರ್ಪೆ ಪಂದು ಬಾಬ ಪನ್ಪೆರು. ಆರು ಸಂಗಮೆಗ ಪನ್ಪುನೇನು ದೆತ್ತುಪಾರ್ದು ಅಕುಲು ಸಂಗಮೆಗ ಪನ್ಪುನೇನು ದೆತ್ತುಪಾರ್ದು ಯುಗ ಯುಗಿಯೇ ಬಂದು ಪನ್ಪೆರು. ಸತ್ಯಯುಗ ಅಂಚಿನ ತ್ರೇತಯುಗದ ಸಂಗಮೆಗ ಆದುಂಡು. ಅಲ್ಪ ರಡ್ಡು ಕಲೆ ಕಡಿಮೆ ಆಪುಂಡು ಪಂಡು ಬಾಬ ತಿರಿಪೇರು. ಕಲಿಯುಗೊಟ್ಟು ಮಾತಾ ಕಲೆಕುಲು ಸಮಾಪ್ತಿ ಆಪುಂಡು. ನಿಕುಲು ದೇವತಾ ವರ್ಣ ಕ್ಷತ್ರಿಯ ವರ್ಣ ಇಂಚ ಮಾತಾ ವರ್ಣೋಡು ಬರ್ಪರು. ಇಂದು ಮಾತಲ ಆಟ ಆದುಂಡು ಪನ್ಪುನ ನಿಕುಲು ಜೋಕ್ಲಿಗೆ ತೆರಿದುಂಡು. ಭಾರತಡೆ ಸೋಲು ಗೆಲುವುದ ಆಟ ಉಂಡು. ಮಾಯೆ ಸೋಲ್ಪಾಂಡು ಬೊಕ್ಕ ಬಾಬ ಬತ್ತದು ವಿಜಯಾದು ಮಲ್ಪವೆರು. ಮಾಯನೆ ಅಶಾಂತಾದು ಮಲ್ಪುಂಡು ಪಂದು ಏರೆಗ್ಲ ತೆರಿದಿಜಿ. ಇತ್ತೆ ನಿಕುಲು ಶಾಂತಿದ ಹಾರುನು ಕಲೆಯೊಂದರು ಪಂಡು ಬಾಬ ಪನ್ಪೆರು. ಇತ್ತೆ ಕೂಡ ಅವೇ ಶಾಂತಿದ ಹಾರುನು ಪಾಡುಡವರು. ಐನೆರ್ದವರ ನಿಕುಲು ಸದಾ ಶಾಂತ ಆದುಪ್ಪರು. ಅಂಚೆನೆ ಸ್ವದರ್ಶನ ಚಕ್ರನು ಆಂತರ್ಯೋಡು ತಿರುಗುವಡು. ಬಾಹ್ಯುಡು ಶಂಖಧ್ವನಿ ಮಲ್ಪುನಗ ರಾಜ ರಾಣಿಯಾದುಪ್ಪರು. ಇದು ಅತಿ ಸಹಜವಾದುಂಡು. ಬಾಬನ ಪರಿಚಯ ತಿಕ್ಕಂಡು ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲಿರು. ಅವಶ್ಯವಾದ ಎಂಕುಲ್ಲ ಸ್ವರ್ಗದ ಮಾಲೀಕಾದುಲ್ಲ. ಇತ್ತೆ ಕೂಡ ಬಾಬನೆ ಬತ್ತದು ಸ್ವರ್ಗದ ಮಾಲೀಕಾದು ಮಲ್ತೊಂದುಲ್ಲಿರು. ಬಾಬಾ ಯಾನಂತೂ ಈರ್ನಾರಾದುಲ್ಲೆ ಎಂಕ್ ಬೇತೆ ಏರ್ಲ ಇಜ್ಜಿ ಆಂಡ ಗೀತೆಡು ಕೃಷ್ಣನ ಪುದರು ಪಾಡು ನೆರೆದವರ ಎನ್ನಾರು ಗಿರಿಧರ ಗೋಪಾಲ ಅನ್ಯ ಏರ್ಲ ಇಜ್ಜಿ ಕೃಷ್ಣನೇ ಭಗವಂತ ಪಂದು ತೆರಿಯುವನು. ಮಾತೆಲ್ಲ ಒಂಜೇ ಪನ್ಪೆರು. ಭಗವಂತನು ತೆರಿಯುವನಂದ ಇಪ್ಪುನ ಕಾರಣ ನಾಸ್ತಿಕಾದುಲ್ಲಿರು. ನಿಕುಲಿತ್ತ ಬಾಬನು ತೆರಿಯೊಂದಿ ನೆರೆದವರ ಆಸ್ತಿಕಾದುಲ್ಲರು. ಅಕುಲು ವಿನಾಶಕಾಲ ವಿಪರೀತ ಬುದ್ಧಿ ಆದುಲ್ಲಿರು. ವಿಪರೀತ ಬುದ್ಧಿ ಪಂಡ ಪರಮಾತ್ಮನ ಜೊತೆ ಪ್ರೀತಿ ಇಜ್ಜನ್ನಕುಲು ಪಂದರ್ಥ. ಪರಮಾತ್ಮ ಪ್ರೀತಿದ ಸಾಗರ ಶಾಂತಿದ ಸಾಗರ ಸುಖದ ಸಾಗರ ಆದುಲ್ಲಿರು. ಆರ್ನ ಮಹಿಮೆ ಅಪಾರವಾದುಂಡು. ಬ್ರಹ್ಮ ವಿಷ್ಣು ಶಂಕರ ಮಾತೆಲ್ಲ ಒರಿಯೇ ಭಗವಂತೆ ಪಂಡತ್ತು. ನಾರಾಯಣೆಲ ಭಗವಂತೆ ರಾಮೆಲ ಭಗವಂತ ಪನ್ಪೆರು. ಕುಡೊಂಜಿ ಕಡೆ ಪರಮಾತ್ಮ ನಾಮರೂಪರದು ಭಿನ್ನ ಆದುಲ್ಲಿರು ಪಂದು ಪನ್ಪೆರು. ಬೊಕ್ಕ ಕಲ್ಲು ಮಣ್ಣುಡುಲ್ಲಿರು ಎಂದಲ ಪನ್ಪೆರು. ಇತ್ತೆ ನಿಕುಲು ಬಾಬನು ತೆರಿಯೊಂದರು ಪೂರ್ಣ ಆಸ್ತಿ ಪಡೆಪುನ ಪುರುಷಾರ್ಥ ಮಲ್ಪುಲೆ. ಈ ಇಲ್ಲು ಇಂಚಿನವು ಮಾತಲ ಬಾಬಾ ಜೋಕ್ಲೆಗೋಸ್ಕರ ಮಲ್ತೊಂದುಲ್ಲೆರು. ದಯಪಂಡ ನಿಕುಲು ಮುಲ್ಪ ಜೋಕುಲೆ ಓದೊಂದುಲ್ಲರು. ಇತ್ತೆ ವಿದ್ಯಾಭ್ಯಾಸನು ಮುಗುಪದು ಇಲ್ಲದ ಕೈತಲು ಪೋಂದುಲ್ಲರು. ನಿಕುಲು ಜೋಕುಲೆಗಿತ್ತೆ ಮಸ್ತ್ ಖುಷಿ ಅವಡು ಗಲಾಟೆ ಆವೊಂದುಪ್ಪುನ ಕಾರಣ ಬಾಬಾ ಜೋಕುಲೆಗೆ ಸಾಕ್ಷಾತ್ಕಾರ ಮಲ್ಪದು ಹರ್ಷಿತಾದು ಮಲ್ಪೆರು. ಐನೆರ್ದವರ ಇಂಚಿನ ಸಮಯಡು ಬಾಬನ ಜೊತೆ ಇತ್ತಂಡ ಸಾಕ್ಷಾತ್ಕಾರ ಮಸ್ತ್ ಸಹಜವಾದ ಆಪುಂಡು. ಯೋಗುಡು ಕುಲ್ಲುನಗನೇ ನಿಕುಲೆಗ್ ಮಸ್ತ್ ಸಾಕ್ಷಾತ್ಕಾರ ಮಲ್ಪವೆರು. ಖುಷಿಟ್ಟು ನಿಕುಲು ನರ್ತನ ಮಲ್ಪರು. ಬಾಕಿ ಮಾತೆಲ್ಲ ಶರೀರ ಬುರ್ದು ಪೋಪೆರು. ನೆತ್ತೆರ್ದ ಹೊಳೆ ನೆತ್ತೆರ್ದ ನದಿ
ಜಪ್ಪುನ ಆಟ ಆದುಂಡು ಅಂಡ ನಿಖಿಲ್ನ ಜೊತೆ ಏರ್ಲ ಯುದ್ಧ ಮಲ್ಪುಜೆರು ಅಂಡ ಸಾಕ್ಷಿ ಆದುತು ಏರ ಧೈರ್ಯ ಬೋಡು ನಿಶಕ್ತರು ಉಂತೆರೆ ಸಾಧ್ಯಜ್ಜಿ ಪ್ರಪಂಚಡು ದುಃಖ ಜಾಸ್ತಿ ಆದು ಬಾಬಾ ಸುಖನು ಕೊರ್ಪೆರು ಕುಲ್ಲೊಂದುಪ್ಪುನಗನೆ ಮಸ್ತ್ ಸಾಕ್ಷಾತ್ಕಾರ ಮಲ್ಪವೆರು ಶಿವಬಾಬನ ಭಂಡಾರ ಅವಶ್ಯವಾದ ಸಂಪನ್ನವಾದುಂಡು ಜೋಕುಲೆಡ್ದೆ ಮಾತಲಾಪುಂಡು ಕೆಲವರೆಗೂ 7 ಜನ ಜೋಕುಲು ಉಪ್ಪೆರು ಅಕ್ಲೆಡ ಒರಿ ಶ್ರೀಮಂತೆರು ಕುಡೊಂಜಿ ಬಡವೆರ್ಲೊಪ್ಪೆರು ಅಂಚನೆ ಬಡವೆರಿತ್ತೆಂಡಲ ಮಾತೆಲ್ಲ ಜೋಕುಲೆತ್ತೆ ಅಂಡ ಮೊಕುಲು ಬೇರು ಮಲ್ಲ ಅಪ್ಪ ಆದುಲ್ಲೆರು ಇಂದು ಬೇಹದ್ದದ ಇಲ್ಲ ಆದುಂಡು ಮುಲ್ಪನಿಕುಲು ಜೋಕುಲಿನ ಸಂಭಾಲನೆ ಮಲ್ಪೆರ ಜಗದಂಬ ನಿಮಿತ್ತ ಆದುಲ್ಲೆರು ಬೊಕ್ಕ ಅಪ್ಪ ಅಮ್ಮಲ ಉಲ್ಲೆರು ಕುಮಾರಿ ಮಮ್ಮ ಅರೆಡ ಜ್ಞಾನ ಯೋಗದ ಶಕ್ತಿ ಮಸ್ತುಂಡು ಅಂಚನೆ ಬ್ರಹ್ಮ ಬಾಬಾ ಯೋಗುಡಿತದು ಮುರುಳಿ ನುಡಿಸವಿರು ಬ್ರಹ್ಮ ಬಾಬನೇ ಮುರುಳಿನ ನುಡಿಸವಂದುಲ್ಲೆರು ಬಂದು ತೆರಿಯುಜಿರು ತಾನೆ ಬೇರ್ನ ಆತ್ಮ ಶಿವಬಾಬನೇ ಮುರುಳಿನು ನುಡಿಸವಿರು ಐತ ಮಿತ್ತು ಅರೆನೆ ನೆನಪು ಮಲ್ಪುನಿ ಎಡ್ಡವು ಬೆರಡ ಶಿವಬಾಬಾ ಬತ್ತದು ಎಂಕಲಿಗೆ ವಿದ್ಯೆನು ಓದವಿರು ಬಂದು ಸದಾಕಾಲ ತೆರಿಯೋನ್ಲೆ ಏನನ್ನು ನೆನಪು ಮಲ್ಪುನೇರ್ದವರ ಸದಾಕಾಲ ಎಡ್ಡೆಪ್ಪರು ಬಂದು ಶಿವಬಾಬಾ ಪನ್ಪೆರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನ ಅಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಹಲೋ ಸೋ ಹಂ ಸ್ಮೃತಿರ್ದು ಸ್ವದರ್ಶನ ಚಕ್ರವನ್ನು ತಿರ್ಗ ಒಂದು ಆತ್ಮಿಕ ನಸೆಟು ಪೋಡು ಬಾಬನ ಸಮಾನ ಅತಿ ಮಧುರ ಅತಿ ಪ್ರಿಯ ಅದು ಪೋಡು ರಡ್ಡು ಸದಾ ಎಡ್ಡೆಪ್ಪೆರೆ ಓರಿ ಬಾಬನು ನೆನಪು ಮಲ್ಪೊಡು ಕೇವಲ ಶಾಂತಿಡು ಕುಲ್ಲು ನತ್ತು ಸರ್ವಶಕ್ತಿವಂತನ ನೆನಪುಡ್ದು ಶಕ್ತಿನ ದೇತನೊಡಾಪುಡು ವರದಾನ ತಪಸ್ಸೆ ಬೊಕ್ಕ ಸೇವೆದ ಮೂಲಕ ಭವಿಷ್ಯ ರಾಜ್ಯ ಭಾಗ್ಯದ ಸಿಂಹಾಸನ ದೇತನುನ್ನಂಚಿನ ಸಿಂಹಾಸನಾಧಿಕಾರಿ ಭವ ವಾ ಜೋಕುಲು ಮುಲ್ಪ ಸೇವೆದ ಸೀಟದ ಮಿತ್ತು ಕೈತಲುಲ್ಲೆರು ಅಕ್ಲು ಭವಿಷ್ಯಡು ರಾಜ್ಯ ಸಿಂಹಾಸನಗಳ ಸಹ ಕೈತಲು ಒಪ್ಪುವೆರು ಮುಲ್ಪ ಏತು ಬಾಬನ ಸಹಯೋಗಿ ಅಲ್ಪ ಆತೇ ರಾಜ್ಯಡು ಸದಾ ಜೊತೆಗಾರೇರು ಮುಲ್ಪ ತಪಸ್ಯ ಬೊಕ್ಕ ಸೇವೆದ ಆಸನ ಬೊಕ್ಕ ಅಲ್ಪ ರಾಜ್ಯ ಭಾಗ್ಯದ ಸಿಂಹಾಸನ ಎಂಚ ಮುಲ್ಪ ಪ್ರತಿ ಕರ್ಮಡು ಬಾಪ್ತಾದನ ನೆನಪುಡು ಜೊತೆಗಾರರಾದುಲ್ಲೆರು ಅವೇ ರೀತಿ ಅಲ್ಪ ಪ್ರತಿ ಕರ್ಮಡು ಬಾಲ್ಯಡ್ದು ಪತದು ರಾಜ್ಯ ಮಲ್ಪುನಂಚಿನ ಪ್ರತಿ ಕರ್ಮಡು ಜೊತೆಗಾರರಾದುಲ್ಲೆರು ಏರು ಸದಾ ಕೈತಲು ಸದಾ ಜೊತೆಗಾರರು ಸದಾ ಸಹಯೋಗಿ ಸದಾ ತಪಸ್ಸೆ ಬೊಕ್ಕ ಸೇವೆದ ಆಸನದ ಮಿತ್ತು ಉಪ್ಪೇರು ಅಕುಲೇ ಭವಿಷ್ಯಡು ಸಿಂಹಾಸನಾಧಿಕಾರಿ ಆದುಪ್ಪೇರು ಸ್ಲೋಗನ್ ಆತ್ಮೀಯ ಗುಲಾಬಿ ಅಕುಲೆ ಆದುಲ್ಲೆರು ಏರು ತಮ್ಮ ಆತ್ಮೀಯ ವೃತ್ತಿರ್ದು ವಾಯುಮಂಡಲಡು ಆತ್ಮೀಯತೆದ ಸುಗಂಧ ಪರಡೊಂದುಪ್ಪೇರು ಅಕುಲು ಅಚ್ಚ ಓಂ ಶಾಂತಿ.